ಮಾತರಿಗಳ ನಮಸ್ಕಾರ. ಇಂಕಲು ಇನ್ನೊಂಜಿ ಉಪ್ಪಡ వచ్చిನ ಪಾಡ್ನ ಒಂಜಿ ಕೆಲಸಕ್ಕೆ ಜತ್ತೊಂದಿಲ್ಲ ಐತ ಸಂಪೂರ್ಣ ವಿವರಣ ದೇವಲೋಕ ಯೂಟ್ಯೂಬ್ ಚಾನಲ್ ಮೂಲಕ ಕೊರೊಂದಿಲ್ಲ. ಮಾತೆರ್ಲ ಅಕೇರಿ ಮುಟ ವಿಡಿಯೋ ತುಲಿ ಲೈಕ್ ಮನ್ಪ್ಲಿ ಶೇರ್ ಮನ್ಪ್ಲಿ ಬೊಕ ಸಬ್ಸ್ಕ್ರೈಬ್ ಮನ್ಪ್ಲಿ. ಬುಲೇದು ಪೆಲಕ್ಕೈನಿ ಗುಜ್ಜೆ ತೂದು ತೆಪ್ಪೊಡು ಪರಂದಿ ಬೊಕ್ಕ ಉಪ್ಪಡು ಹಚ್ಚಿಲ್ಲಡ್ರೆ ಆಪುಜಿ ದೇವಂಡ ಬೊಕ್ಕ ಚೀಪ ಹಾಕೊಂಡವು ಐನಾತ್ ಬುಲೆಕ್ಕರ್ ಈ ಪೆಲಕ್ಕೈನ್ ತೂದು ತೆಪ್ಪೊಡು ಬೊಕ್ಕ ಮಸ್ತ್ ಬಜ್ಜಿ ಲತ್ತಲ ಅಲ್ಲಿ ಪಚ್ಚಿಲಿ ತಂಜಿ ಗಟ್ಟಿ ಪೂಜಿ ಕೆಲವು ಚೂರು ಮಿತ್ತುಡುಂಡು ತುಕ ಇತ್ತೆ ಸಾಧಾರಣ ದೇದೆ ನಾನು ಎಲ್ಲ ಇತ್ತು ದೆತ್ತಾಯಕ್ಕ ಮತ್ತೆ ಜತ್ತದಾಯಕ್ಕ ಬೊಕ್ಕ ಬಾಕಿದೇನು ದೇಪುಗ ಇತ್ತೆ ಸಾಧಾರಣ ಒಂಜಿ ರಡ್ಡು ಮೂಜಿ ನಾಲ್ ಐನ್ ಆಜಿ ಪೆಲಕ್ಕೈ ಗುಜ್ಜೆದೇ ಇದೆ. ತೆಪ್ಪುದ ಕೂರುಡು ಐತ ಮಾಯಣನು ಒಚ್ಚೋಡು ಸುರೋಕು ಕೈಕ್ ಚೂರು ತಾರದೆನ್ನ ಪೂಜೋಡು ಅಂಚನೆ ಕತ್ತಿಗ್ಲ ಪೂಜೋಡು ಇಜಿಂಡ ಮಾಯಣ ಬುಡ್ ಪೂಜಿ ಐದು ಬೊಕ್ಕ ಐನು ಎಲೆಲ್ಯ ಪೀಸ್ ಮಂತದು ಐತ ಕೂಂಜಿನ ಪಚ್ಚಿಲಿದ್ದು ಕಟ್ ಮಂತ್ ತೆಪ್ಪೋಡು ಇಜಿಂಡ ಪಚ್ಚಿಲ್ ತೆಪ್ಪರೆ ಬರ್ಪುಜಿ. పచ్చిలు దెత్తదాయి బొక్క ఐక 10 ದಿನ ಪೊಲ್ಲುನು ಕರೆಕ್ಟ್ ಕ್ಲೀನ್ ಮಂತೆಪ್ಪೋಡು ಒಂಜಿ ಲವರಿ ಅಂದಿನ ಲೆಕ್ಕ ಪೂರ ಕ್ಲೀನ್ ಆಯಕ ಆ ಪಚ್ಚಿಲ್ ದೋಲೆದ ಪೆಲ್ತರಿನ್ ಐತ ಕವರ್ದ ಸಮೇತ ದೆತ್ತದು ಸಪ್ರೇಟ್ ಮನ್ಪೋಡು ಖಾಲಿ ಪಚ್ಚಿಲ್ ಮಾತ್ರ ನಮಕ್ ಉಪ್ಪಡ ವಚ್ಚಿಡ್ರೆ ಪಾಡ್ರೆ ಯೂಸ್ ಆಪುಂಡು.
ಮಲ್ಪಡ್ದ